ಹಾಯ್ ಎಂಚೊಲ್ಲರು ಮಾತಿರ್ಲ ಯಾನು ಹುಷಾರಿಲ್ಲ ಕಾರು ಅಂತ ದರ್ಪು ಕಮ್ಮಿ ಆತಜ್ಜಿ ಬೇಲೆ ಪೋ ಬತ್ತೆ ಬೇಲೆಗೆ ಪೋದು ಬನ್ನಗ ಅಯ್ಯಪ್ಪನ ಗುಡಿ ತಲ್ಪನೆ ಮಲ್ಪುಗ ನೆಟಂಡ ಒಂದು ಬಲ್ಪು ಉಂಡತ ನಂಗೆ ವೀಡಿಯೋ ಮಲ್ಪನ ಒಂಚೂರು ಬಲ್ಪು ಬೋಡ ಹಾಕೊಂಡು ಇಲ್ಲದಲ್ಲ ಕತ್ತಲೆ ಹಾಕೊಂಡತ್ತ ಒಂಚೂರು ಮೂಲೆ ಮಲ್ಪುಗ ಒಂದು ಅಯ್ಯಪ್ಪನ ದೇವಸ್ಥಾನ ಒಂಚೂರು ಮೂಲೆ ಮಲ್ಪುಗ ನೆಟೆನೆ ಕುಲ್ಲೆ ಮತ್ತು ನಿಕ್ಕಿ ಮತ್ತು ಕಾಂಡದಾದ ತಿನ್ನರು ಮಲ್ದಾರ ತಿಂಡಿದಾದ ಮಲ್ದಾರ ಕಜಿಪುದಾದ ಮಲ್ದಾರ ಅಥವಾ ಚಟ್ನಿ ಮಲ್ದಾರ ಯಾನು ಇನ್ನು ತಿಂಡಿದಾಲ ಮಲ್ತಜ್ಜಿ ದಾದೊಂದು ಗೊತ್ತುಜಪ್ಪ ಇನ್ನೀ ಲಕ್ಕರ ಬೇಗ ಲಕ್ಕದೆ ನಾ ಕಜಿಪ್ಪು ಪಾನಗನೆ ಪುರ್ತಾಂಡು ಅಂಚ ತಿಂಡಿ ಪುರ ಮಲ್ದಿಜ್ಜಿ ಮಗಲೆಗಿಲ ಅರೆಗಿಲ ಅಂಗಡಿದ ರೊಟ್ಟಿ ಕೊರ್ನಿ ಬೊಕ್ಕ ಕ್ಯಾಬೇಜದ ಕಜಿಪ್ ಮಾಡ್ತಿದ್ದೆ ಮತ್ತು ನಿಕುಲ್ದಾದ ಮಲ್ದಾರ ಮತ್ತು ಇನ್ನು ಒಂಚೂರು ಪೇಂಟೆಡ್ ವೀಡಿಯೋ ಮಲ್ದೆ ಅಂಚಂಡ ವೀಡಿಯೋ ತುಕ್ಕನೆ ಏನಿಲ್ಲ ಒಂಜಿ 4 ಗಂಟೆ ಪುರ್ತುಗು ಪೂರ ಭಾರಿ ಬರ್ಸ ಬತ್ತನು ಸುಮಾರು ಬರ್ಸ ಬತ್ತನು ಯಾರು ನಿನ್ನೆ ನನ್ನ ಬುಡ್ರೆಣ್ಣೆ ಬಿಟ್ಪುಜಿ ಫೋನಾಗ ಬರ್ಸ ನೆಡೊಂದೆನ್ನೆ ಅಂಡ ಬೊಕ್ಕ ಬರ್ರೆನಾಗಂತ ಬರ್ಸ ಕಮ್ಮಿ ಅಣ್ಣ ಅಂಚದು ಬರ್ರೆ ಮಾತ್ರ ಸುಲಭ ಅಣ್ಣ ತೊಂದರೆ ಹಚ್ಚಿ ಅಂಡ ಯಾನ್ ಮಾತ್ರ ರಿಕ್ಷೋಡೆ ಬತ್ತೆ ದಾಯ ಬಂಡನ ಕಾರು ಬಾತದನತ್ತೆ ಅಂಚ ಅದನ್ನು ನಡಪರ ಅಪ್ಪಜಿ ಅಂಚಾನ ರಿಕ್ಷೋಡೆ ಬತ್ತೆ ಅಲ್ತಡ್ದಿಲ್ಲ ಬೆದ್ರ ಮುಟ್ಟ ಬೊಕ್ಕ ಅಲ್ತಡ್ದು ಬೊಕ್ಕ ಇಂಚೆ ಬರ್ರೆ ನಂಗೆ ಜಾಲಿ ತಿಕ್ಕೊಂಡು ಅಂಚ ಜಾಲಿಡ್ ಬತ್ತೆ ಎಟ್ಟಂತ ರಶ್ ಉಪ್ಪುಡು ಮಾತ ಅಣ್ಣ ನಂಗೆ ಮುಟ್ಟ ನೆಟ್ಟ ಹತ್ರ ಬರ್ರೆ ಹಾಕೊಂಡು ಬೊಕ್ಕ ಏನಿಡ್ದು ಶ್ರಾವಣ ಶುರು ಆತಿ ಕೋಡೆ ನಂಗೆ ಅಮಾವಾಸ್ಯೆ ಆದಿ ಮರುದಿನ ಹಿಡ್ದು ಶ್ರಾವಣ ಶುರು ಅಂಡ ಫಸ್ಟ್ ಶುಕ್ರವಾರ ಅಂತ ಇಟ್ಕೊಂಡು ಪಂಡ ಈ ತಿಂಗಳು ಒಂಜಿ ಅಮಾವಾಸ್ಯೆ ಹಿಡ್ದು ಬೊಕ್ಕೊಂಜಿ ಅಮಾವಾಸ್ಯೆಗೆ ಒಂಜಿ 4 ಇಜ್ಜಿಡ 5 ಶುಕ್ರವಾರ ಮಾತ್ರ ತಿಕ್ಕೊಂಡು ಹೊರವ ಹೆಚ್ಚು ಬರ್ಪಿನ 4 ಅಂಡ ಇಜ್ಜಿಡ 5 ಬರ್ಪು ಅಂಡ ಈ ಶ್ರಾವಣ ಮಾಸಡು ಚೂಡಿಪು ಕಟ್ಟು ನಕಲು ವಿಶ್ವಕರ್ಮರು ಪೂರ ಶುಕ್ರವಾರ ಜಾಸ್ತಿ ಕಟ್ಟುವರು ಡೈಲಿ ಕಟ್ಟಂಡಲ್ಲ ಅವು ಲೆಕ್ಕ ಬರ್ಪುಜಿ ಅಂಚ ಶುಕ್ರವಾರ ಡೈಲಿ ಸೇಡಿ ಪಾಡುಂಡು ಬೊಕ್ಕ ಪೂದೀಪುನು ಮಾತ ಮಲ್ಪುನು ಅಂಡ ಶುಕ್ರವಾರದ ಲೆಕ್ಕಗು ಅನ್ನ ಚೂಡಿ ಪೂ ಕಟ್ಟದು ತುಳಸಿ ಕಟ್ಟೆಗೆ ದೇವರಿಗೂ ಮಾತ ದೀದು ಪೂಜೆ ಮಾತ ಮಲ್ತದು ಮಲ್ಪುಂಡು ಅಂಡ ಕೊಂಕಡೆರಿಗೆ ಪೂರ 2 ದಿನ ಬರ್ಪು ಶುಕ್ರವಾರ ಬೊಕ್ಕ ಐತಾರ ಅಕಲ್ಲ ಅಂಚನೆ ಚೂಡಿ ಪೂ ಕೊರ್ತಿನ ಮಾತ ಭಾರಿ ಗೌಜುಂಡು ಗಮ್ಮತ್ತುಪ್ಪು ಅಂಚ ಶ್ರಾವಣಡು ಮಾತೆರೆಗ್ಲ ಒಂದು ಖುಷಿತ್ತು ದಿನ ಶ್ರಾವಣದ ಶುಕ್ರವಾರ ಸ್ಟಾರ್ಟ್ ಆಂಡು ರಥಪತ್ತ ನಕಲು ಶುಕ್ರವಾರ ಒಣಸು ಮಲ್ಪಂದೆ ಪಂಡ ಮಧ್ಯಾಹ್ನ ಒಂಜೇ ಒಣಸು ಮಲ್ತದು ರಥಪತ್ವೇರು ಯಾನ್ಲ ಡೈಲಿ ಪತೊಂದಿತ್ತೆ ಡೈಲಿ ಶುಕ್ರವಾರ ಪತೊಂದಿತ್ತೆ ಬೊಕ್ಕ ಹೆಂಗೆ ಮತ್ತೊಂದು ಆರೋಗ್ಯ ಸರಿ ಇಜ್ಜಂದಿನ ಕಾರಣ ಆಪ್ರೇಷನ್ ಮತ್ತು ಆತಿನೆಟ್ಟ ಹತ್ರ ಇತ್ತೆ ಯಾನ ಒಣಸು ಮತ್ತು ಹೆಚ್ಚು ಬುಡ್ಪುಜಿ ಪಂಡ ಸೋಮವಾರ ಮಾತ್ರ ಮಧ್ಯಾಹ್ನ ಒಂಜಿ ಒಣಸು ಮಲ್ಪುನು ಅಂಚೆನೆ ನನ್ನ ವರಮಹಾಲಕ್ಷ್ಮಿ ದಾನಿ ಮಧ್ಯಾಹ್ನ ಒಂಜೇ ಒಣಸು ಮಲ್ಪುನು ಬೊಕ್ಕ ಬಾಕಿದ ಶುಕ್ರವಾರನ ಪೂರ ಬುಡುತ್ತೆ ಪಂಡ ಒಂತೆ ಸುಸ್ತಾಪುಂಡು ದುಂಬೆ ಆರೋಗ್ಯ ಸರಿಜಿ ದಾಯ ಪೊಕ್ಕಡೆ ಮಲ್ಪುನು ಕಷ್ಟ ಬರ್ಪಿನಿ ಪಂಡದು ಅಂಚ ಮಲ್ಪುಜಿ ಪಂಡ ಅಕ್ಕ ಪಂಡದುತ್ತೇರು ನಿಕ್ಕ ಮಾತ ನಾನು ಆವಂದದೆ ಬುಡ್ಚಿಂದು ಅಂಚ ಅದು ಇತ್ತೆ ಅವೇನು ಮಾತ ಪತ್ತುಜಿ ಶ್ರಾವಣ ಶುಕ್ರವಾರಡು ವರಮಹಾಲಕ್ಷ್ಮಿ ದಾನಿ ಮಾತ್ರ ಒಂಜಿ ಒಣಸು ಮಲ್ಪುನು ಎನ್ನ ವೀಡಿಯೋ ನಿಕ್ಲೆಗೆ ಎಂಚಾಪುಂಡು ಲಾಯ್ಕ್ ಆಪುಂಡೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜರ ಆಕುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಹೆಚ್ಚು ಲೈಕ್ ಮಲ್ಪಲೆ ನಿಕ್ಲ ಫ್ರೆಂಡ್ಸ್ಗೆ ರಿಲೇಟಿವ್ ಮಾತಿರಗ್ಲ ಶೇರ್ ಮಲ್ಪಲೆ ಬೊಕ್ಕ ಎನ್ನ ಕತೆ ನಿಕ್ಲೆಗೆ ಇಷ್ಟ ಆಪುಂಡತೆ ಬೊಕ್ಕ ಈ ಶುಕ್ರವಾರ ಉಂಡತೆ ಒಂದು ಎಂಕುಲ್ ಮಾತ್ರ ಪತ್ತೋಡು ನಿಕುಲ್ ಪತ್ತರ ಬಲ್ಲಿಂದ ಅಲಜ್ಜಿ ಆಚರಿಸವನ ಒಂಜೊಂಜಿ ಊರುಡು ಮಾತೆರ್ಲ ಪತ್ತುವೆರು ಅಂಚನೆ ನಿಕುಲ್ಲ ವ್ರತ ಮಲ್ಪುನಂಡ ಮಲ್ಪೊಲಿ ಅಂಚನೆ ಚೂಡಿ ಪೂಲ ಕಟ್ಟುನಂಡ ಕಟ್ಟೊಲಿ ಐಕ್ ಗರಿಕೆ ಮತ್ತು ದೀವೋಡು ಒಂದು 5 ಬಗೆ 7 ಬಗೆ ಮತ್ತು ದೀದು ಪೂ ಕಟ್ಟೋಡು ಬೊಕ್ಕ ಎಂಕಲ್ನ ಒಂದೆಟ್ಟು ಒಂಜಿ ರಾಜ ಪೂ ಪಡದುಂಡು ಅವೇನು ಸೇರ್ಪವರಂಡು ಬೊಕ್ಕ ಕೊಂಕಣ್ಣರ ನೆಟ್ಟು ಹೆಂಗೆ ಗೊತ್ತುಜ್ಜಿ ಅಂಚ ಎನ್ನ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆಪುಂಡತ್ತೆ ಇನ್ನಿತ್ತ ಎನ್ನ ಕತೆ ನಿಕ್ಲನ ಜೊತೆ ಇಡೆಗೆ ಮುಗಿಪ್ಪೆ ಎಲ್ಲೇ ಬರ್ಪೆ ಬಾಯ್.